रुद्रस्य सूनं सुरैर्नाथं ध्वंसनं चरणं प्रपद्ये भुजङ्गेशाय विद्महे चक्षुष्ववाय धीमहि तन्नो सर्पः प्रचोदयात्। ॐ कद्रपुत्राय विद्महे नागराजाय धीमहि तन्नो सर्पः प्रचोदयात्। ग्रामदेवताभ्यो नमः, कुलदेवताभ्यो नमः, इष्टदेवताभ्यो नमः, सर्वेभ्यो ब्राह्मणेभ्यो नमः। अतः वासुकि सुब्रह्मण्ये सन्निधानौ देवता प्रार्थयेते। आवडे ಗಟ್ಟಿ ಸಮಾಜದ ಬಂಗೇರ ಕುಟುಂಬದ ವಾರ್ಷಿಕ ಮೂಜನೇ ವರ್ಷ ವರ್ಷಂ ಪ್ರತಿ ಮೂಜಿ ವರ್ಷವರ ಅಂಬಿತ್ತಿದ್ರ ದೇವತಾ ಕಾರ್ಯ ಅದೇ ಸರಿ ಪ್ರಾತಃಕಾಲ ದೇವತಾ ಕಾರ್ಯ ವಿಶೇಷವಾದ ಪ್ರಾತಃ ಕಾಲದ ಶುಭೋದಯಡು ಗುರುಗಣಪ ದೇವರಿಗೆ ಕೈ ಮುಗಿಯೊಂದು ನಿಖಲ ಕುಲಸ್ವಾಮಿ ಅಂಚಿತ್ರ ಸೋಮನಾಥ ದೇವರಿಗೆ ಚರಣಗೋಲ ಅಡ್ಡ ಬರೊಂದು ಅಂಚನೆ ಸಾನ್ನಿಧ್ಯುಡು ಪ್ರಾತಃ ಕಾಲದ ಶುಭೋದಯಡು ವಿಶ್ವಂಬರ ಗಣನಾಥ ಗಣಪತಿ ದೇವರಿಗೆ ವಿಶೇಷವಾದ ಎರಡ್ದಾರೆ ಗಣಪತಿ ಹವನನ ಮತ್ತೊಂದು ಆಯ್ತು ಪಕ್ಕ ಸಾನ್ನಿಧ್ಯುಡು ದಾಯಕನಗ ಅನಂತೋ ದೇವದೇವೇಶ ಅನಂತ ಫಲಪ್ರದಾಯಕ ಅಂದು ವಾಸು ಸುಬ್ರಹ್ಮಣ್ಯೇಶ್ವರ ದೇವರಿಗೆ ಪಂಚಾಮೃತ ಪುರಸ್ಕಾರವಾದ ಅಭಿಷೇಕ ಮಹಾಪೂಜೆ ಅಂತ ಆಡ್ಬೇಕನ್ನ ಆದಿ ದಂಪತಿ ಆದಿ ಮಾತಾಪಿತರ ಸ್ವರೂಪವಿಂಜಿ ಲಕ್ಷ್ಮೀ ಶಿವನಾರಾಯಣ ದೇವರಿಗೆ ಸತ್ಯನಾರಾಯಣ ವೃತ ಕಲ್ಪೋತ್ತ ಪೂಜೆ ಆರುಂಡು ಆಯ್ತು ಪಕ್ಕ ಅನ್ನ ದೈವಲಿಗೆ ಮಹಾಪೂಜೆ ಆರುಂಡು ಅಲ್ಲ ಮಹಾ ದೈವಲಿಗೆ ಮಾತಾ ಮಹಾಪೂಜೆ ಆರುಂಡು ಧೂಮಾವತಿ ಬಂಟ ಧೂಮಾವತಿ ಬಂಟ ಕಲ್ಲುರಟಿ ಪಂಜುರ್ಲಿ ಕೊರತಿ ದೈವ ಗುಳಿಗ ಮಾತ ದೈವಲಿಗೆ ಪರ್ವ ಸೇವೆ ಆರುಂಡು ಆಯ್ತಾ ವಿಶೇಷವಾದ ದಾಯಕಣ್ಣಗ ಈ ಸಮಾಜದ ಮೂಜನೇ ವರ್ಷವರ ದೇವತಾ ಕಾರ್ಯ ವರ್ಷ ವರ್ಷ ಹಾಕೊಂಡು ಮೂಜನೇ ವರ್ಷವರ ನಮ್ಮ ಅಂಚ ನಿರ್ಣಯ ದಿವಂದರು ಅದೇ ದೈವಲಿಗೆ ನೃತ್ಯೋತ್ಸವ ಮಲ್ಪೆಂದು ಆಡು ಭಕ್ತಿ ಪುರಸ್ಕಾರ ಮಾತಲ್ಲ 10 ಸೇರಿದಲ್ಲಿ ಮುತ್ತು ಪಂಪಿನ ಪಾತ್ರನುಂಡು ಒಗ್ಗಟ್ಟಿನಲ್ಲಿ ಬಲವಿದೆ 10 ಜನ ಸೇರಿದೊಂದು ಮಲ್ತಿನ ಕಾರ್ಯನು ದೇವರು ಖಂಡಿತ ಸ್ವೀಕಾರ ಮಲ್ಪರಿಗೆ ಭಕ್ತಿ ಪುರಸ್ಕಾರ ಮಲ್ತಿ ಸತ್ಕಾರ್ಯದ ಪೂರ್ಣ ಫಲನ ಸಂಸಾರ ದೇವರು ಬರೆದುಕೊಂಡು ಅನವರತ ಕಾಲ ಸಂಸಾರ ಮಾನ ಕೊಟ್ಟರೆ ಮನತನಕ ದೇವರು ಕೊಟ್ಟರೆ ಕೊನೆತನಕ ಪಂಪಿನ ಮಾತನುಂಡು ದೇವರ ಕೊನ್ನ ಶಾಶ್ವತ ದಾಯಕಣ್ಣ ಕೊಟ್ಟದ್ದು ತನಗೆ ಬಚ್ಚಿಟ್ಟದ್ದು ಪರರಿಗೆ ದೇವತಾ ಕಾರ್ಯ ವಿನಿಯೋಗ ಎಂಚನಿಕಲಿ ಭಕ್ತಿ ಶುದ್ಧ ಅನವತಕಾರ ಮಲ್ತಾರೆ ಆ ಪೂರ್ಣ ಫಲನಿಕಲಿಗೆ ದೇವರು ಕೊರ್ಪೇರು ಅಂತ ಲೆಕ್ಕ ಮಾಡಿ ಕೊಟ್ಟದ್ದು ಬಚ್ಚಿಟ್ಟದ್ದು ಬರ ಅಂಚ ಭಕ್ತಿ ಪರಸ್ಪರ ಮಂತ್ರಿ ಕರ್ಮದ ಪೂರ್ಣ ಪೂರ್ಣ ಭಾವ ದೇವರ ಅನುಗ್ರಹಿಸಿಕೊಂಡು ಸರ್ವರಿಗೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಸರ್ಪ ಹನನ ಕನನ ಮರ್ಧನ ಲಂಘನ ಚಂದ್ರನ ದೋಷದಾತದ ಪರಿಹಾರ ಮಂತುಕೊದ್ದು ಸರ್ವರಿಗೆ ಅನಂತ ಪೂರ್ಣಾನುಗ್ರಹ ತಂದು ಭೂಮಿಗೆ ಅಧಿಪತಿ ಆದಲ ಸಂಸಾರಗೋ ಸಂಸಾರ ಕೊರ್ಪಣ ಅಂಚಿತ್ರ ನಾಗದೇವರೇ ಸಂಸಾರ ಸಂತತಿ ಕೊರ್ಪಣ ನಾಗದೇವರೇ ಜಲಾಶಯ ಕೊರ್ಪಣ ನಾಗದೇವರೇ ಆ ಬಂಜ ಗಣಪತಿ ಬಂಜಾಮಣ ನಾಗದೇವರೇ ಆ ಸುಬ್ರಹ್ಮಣ್ಯಗೆಲ್ಲ ನಾಗದೇವರೇ ದುರ್ಗೆಗೆ ಸರ್ಪಾಸ್ತ್ರ ನಾಗದೇವರು ಆ ನಾಗದೇವರ ನಮ್ಮೊಂದು ಭಕ್ತರನ್ನ ಸಮಸ್ತ ಇಷ್ಟಾರ್ಥ ಕೊಡ್ರಿ ಅಂಚ ಮಂತ್ರಿ ಕರ್ಮ ದೇವರು ಕೊದ್ದು ಮಲ್ತಿನ ಚಿತ್ರ ಶಾಖ ಪಾಕಾದಿನ ಮತ್ತು ಅಕ್ಷಯಾದ ಪೂರ್ಣಾನುಗ್ರಹ ರಾತ್ರಿ ದೈವ ದೇವ ನೃತ್ಯೋತ್ಸದ ಅಭಯದ ನುಡಿನ ಸಂಸಾರ ಪೊರಂದು ಒಂಜಪ್ಪೆ ಬಾಲಲಕ ಸಂಸಾರ ಒತ್ತಟ್ಟಾದ ಈ ಸಂಸಾರ ಪೊರ್ಲುಡು ನಡಪಾಂಚೆ ಪುಣ್ಯಕೀರ್ತನೆ ಗ್ರಾಮವಾಗಣ ದೇವಲನಂಗಣ ಒಂದು ಸತ್ಯಲ ಆ ಸೋಮನಾಥ ದೇವರ ಕೈಬಿಡಂದೆ ಅನವರತ ಕಾಲ ಉತ್ತರೋತ್ತರ ಅಭಿವೃದ್ಧಿ ಮತ್ತು ಕಾಪಾಡಿಕೊಳ್ಳಲು ದೇವರ ನಾಗದೇವರ ಭಕ್ತಿವರ ಪ್ರಸನ್ನ ಕಾಲಡು ಪ್ರಾರ್ಥನೆ ಸ್ವಾಮಿ ದೇವರೇ ಮಹಾಗಣಪತಿ ದೇವರ ಪಾದಾರವಿಂದ ಗೋವಿಂದಾರು ಗೋವಿಂದ ಸೋಮನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರು ಗೋವಿಂದ ಲಕ್ಷ್ಮೀ ಶ್ರೀಮನ್ನಾರಾಯಣ ದೇವರ ಪಾದಾರವಿಂದ ಗೋವಿಂದಾನು ಗೋವಿಂದ ಸರ್ವೇಶ್ವರ ಜಗನ್ಮಾತ ಪಾದಾರವಿಂದಕ್ಕೆ ಗೋವಿಂದಾರು ಗೋವಿಂದ ಗೋವಿಂದ. गोविंदं गोकुलानंदं ब्रह्मात्मरिपपूजितं महासत्यनारायण देवताभ्यो नमः, गुरुदेवाभ्यो नमः। मनसो विष्ट प्रार्थनां च करिष्ये। ಜನ್ಮನಿ ಜನ್ಮನಿ ಬಂಗೇರ ಕುಟುಂಬಸ್ಥರ ಮೂಲಸ್ಥಾನಡು ಮೂಜಿ ವರ್ಷಗಳ ಅದೇ ಪಾಪನ ಚಿತ್ತನ ನೇಮೋತ್ಸವದ ಪ್ರಯುಕ್ತವಾದ ಕಾಂಡದ ಬರ್ತರು ವಿಶೇಷವಾದ ಸ್ಥಳ ಶುದ್ಧೀಕರಣ ಸತ್ಯ ಪುಣ್ಯವಾಚನ ಮಾಡ್ತದೆ, ಗಣಪತಿ ಹೋಮನ ಮಾಡ್ತದೆ, ನಾಗದೇವರಿಗೆ ನಾಗದಂಬಿಲ ಪಂಚಾಮೃತ ಅಭಿಷೇಕ ಮಾಡ್ತಂದು ವಿಶೇಷವಾದ ಮಧ್ಯಾಹ್ನದ ಕಾಲಘಟ್ಟಡಿ ಈ ಲೋಕದ ಆದಿ ದಂಪತಿಗಳು ತಂದೆ ತಾಯಿಗಳ ಸ್ವರೂಪಿಯಾದ ಚಿತ್ತನ ಸತ್ಯನಾರಾಯಣ ದೇವರಿಗೆ ಪ್ರೀತ್ಯರ್ಥವಾದ ಧ್ಯಾನ ಆವಾರದ ಷೋಡಶ ಪೂಜಾ ಮುಖಾಂತರವಾದ ಕಲ್ಪೋದ ಪೂಜೆ ಮತ್ತು ಕಥಾಶ್ರವಣ ಪೂರ್ವಪಣ ಸಂಕಲ್ಪ ಆ ಪ್ರಕಾರದ ಕರ್ಮಾಗದ ಆರಂಭ ಕರುಳು ಫಲತಾಂಬಲಾದಿ ಕಾಣಿಕೆಯನ್ನು ತೆಗೆದಿದೆ. ಮಾತಿನ ಏಕಮನಸೇಕ ಭಕ್ತಿ ಪ್ರಾರ್ಥನೆ ಮಂಟುರಗ ವಿಶೇಷವಾದ ಪಾರಮಾಪನ ಪುರ್ತರಂಜಿನ ವಿಷಮಗಳಿದ್ದ ಅಮೃತಗಳನ್ನು ಸೇರಿಸಾದ ಕುರಿತು ಆ ಕಠಿಣ ಪಲ್ಲಕ್ಕನೆ ದುಃಖ ಶೋಕಾದಿ ಶಮನಂ ಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಗರಂ ಸರ್ವತ್ರ ವಿಜಯಪ್ರದ ಪಂಚ ಸಮಸ್ತ ಆ ಪಂಚ ಫಲಗಳು ಸಕುಟುಂಬ ಪ್ರತಿಮಲಪಾದ ಕುರಿತು ಮಾತಿನ ಸದಾಕಾಲ ಜೀವನ ಸುಖ ಶಾಂತಿ ನೆಮ್ಮದಿ ಆಯುರಾರೋಗ್ಯ ಪ್ರತಿಮಲಪಾದ ಕುರಿತು ಗೋರ್ಪಣಂತಿನ ಸೇವೆ ಮಾತ್ರ ಭಂಡಾರಕ್ಕೆ ಪೊರುಳು ಸ್ವೀಕಾರ ಮಾಡುತ್ತದೆ. ನಮ್ಮ ವಿಶೇಷವಾದ ಮನುಷ್ಯ ಮಾತ್ರಗೆ ತಪ್ಪುಗಳು ವ್ಯತ್ಯಾಸಗಳಿಂದ ಕೂಡ ಅದರ ಜೋಕುಳು ಸೇವೆ ಭಂಡಾರ ಪೊರುಳು ಸ್ವೀಕಾರ ಮಾಡುತ್ತದೆ. ಅತಿಶಯವಾದ ಮನೋಭಿಷ್ಟಲ್ಲ ಫಲ ಪ್ರಾಪ್ತಿಯಲ್ಲ ಪ್ರತಿಮಲಪಾದ ಕುರಿತು ಸದಾಕಾಲ ಮಾತ್ರ ಇಷ್ಟಾರ್ಥ ಬೆಳಗಿಸಾದ ಕುರಿತು ತಿಳಿತೊಂದು ನೆಮ್ಮದಿನ ಆರೋಗ್ಯಪೂರ್ಣವಾದ ಜೀವನ ಯೋಗ ಭಾಗ್ಯ ಎಲ್ಲ ಅಂಜನ ತ್ರಿಕಾಲ ಸುಂದರ ನೇಮ ಸೋಡು ಎಡ್ಡೆ ಅಭಯದ ನೋಡು ಸಕಟುಂಬ ಪ್ರತಿಮಲಪಾದ ಬೆಳಗಾದ ಗುರುಡು ಈ ಕಟ್ಟೆಗೊಯ್ಕಲ ಮುಂದೆ ಬರಲು ಬರಂದರೆ ನಡಪಾದ ಗುರುಡು ಬಣದ ಕರ್ಮಾಂಗದ ಆರಂಭಗಳನ್ನು ಸರ್ವೇರಲಾಯಿತು ಮಲ್ಪಜಿನ ಪ್ರಾರ್ಥನೆ. ಓ ವೇದಾಸರ ಪ್ರೋಕ್ತೋ ವೇದಾಂತೆ ಪ್ರತಿಷ್ಠಿತಃ ಸಪ್ರಲೇನಸ್ಯ ಯಶ್ಪರಸ್ಪರ ಮಹೇಶ್ವರಃ. नक्षत्रे धनुराशेकाण्डात्कर्तं तस्य कान्तायां बबितानमस्य वर्णे नक्षत्रे मेषराशेकाण्डात्कर्तं ज्येष्ठराज ब्रह्मणं ब्रह्मणस्पदानस्तनं भोरवदिमाव गणपतये नमः. स्वागतं समर्पयामि. हस्तर्घ्यं दौरेकनन्दात्मे वक्रतुण्डां चतुरेकन्दात्मे वक्रतुण्डयोदेकन्दात्मे अर्घ्यं दानं स्नानकर्षापोष्टाधिपतिमास्तनापोष्टामयपोष्टान सर्वदा सर्वदा पार्वते परमेश्वर अग्रे नमस्कार. ओम उदिदारुण संकाशं श्रीमन्तभूषणां दिव्या पूजामि वेदानुमोदनं पूजामि. ओम सत्याच्युतास्मिन् पूजामि, शर्मांशं पूजामि, पूर्णाय नमः नेत्राणि पूजयामि सत्यवयं भ्रूं पूजयामि सत्यनन्तान् भ्रूमत्य पूजयामि वपुषे नमः लाटं पूजयामि विरारपणे शिरं पूजयामि लक्ष्मीशवन्दनं सर्वाङ्गपूजां समर्पयामि. ಅತ ಅಂಗಪೂಜೆ ಪುಷ್ಪಪೂಜಾಂ ಕರಿಷ್ಯೆ. ಎರಡು ಅಕ್ಷತೆ ಅಕ್ಷತೆ ಸ್ವಲ್ಪ ಎರಡು ಅಕ್ಷತೆ ಅವರಿಗೆ ಕೊಡೋದು ಆಯ್ತಾ. ಓಂ ಸತ್ಯದೇವಾಯ ನಮಃ ಪುಷ್ಪಪೂಜಾಂ ಕರಿಷ್ಯೆ. ಕೈ ಮುಕ್ಕೊಳ್ಳಿ. ಓಂ ಸತ್ಯದೇವ ಕರಪುಷ್ಪಂಗರ್ಪಯಾಮಿ ಸತ್ಯಾತ್ಮಜಾಜಿಪುಷ್ಪರ್ಪಯಾಮಿ ವಿಧೇಯಪುಷ್ಪಂಗರ್ಪಯಾಮಿ ಸಂಕಲ್ಪಾಪುಷ್ಪಂಗರ್ಪಯಾಮಿ ಸತ್ಯಾತ್ಮಾಯ ನಮಃ ಶತಪುಷ್ಪಂಗರ್ಪಯಾಮಿ ಓಂ ಸತ್ರೋಪಾಯ ನಮಃ ಕಲಸ್ಮರ್ಪಯಾಮಿ ಸೇವಾಪುಷ್ಪಂಗರ್ಪಯಾಮಿ ಬ್ರಹ್ಮಾನಮಲಿಕಪುಷ್ಪಂಗರ್ಪಯಾಮಿ ಸತ್ಯೋದರಾಯ ನಮಃ ನಿರ್ವಂತಿಕಾಪುಷ್ಪಂಗರ್ಪಯಾಮಿ ಸತ್ಯಾ धर्मान नमः गणपुष्पमर्पयामि रामाय नमः झपुष्पमर्पयामि श्रेष्ठाय नमः भारतापुष्पमर्पयामि नारायणपुष्पमर्पयामि शान्ताय सत्यक्षाय नमः पुष्पमर्पयामि सन्तुष्टाय पुष्पमर्पयामि दक्षाय नमः मन्दरपुष्पमर्पयामि सत्याच्युता पुष्पमर्पयामि सत्यधर्माशुष्पमर्पयामि पूर्णात्मा पुष्पमर्पयामि सत्यौषादानपुष्पमर्पयामि सत्यमन्तादेवतापुष्पमर्पयामि वपुषे नमः सकन्दापुष्पमर्पयामि नमः कमलपुष्पमर्पयामि समस्त पुष्पपूजां ಸಮರ್ಪಯಾಮಿ. ದೇವರಿಗೆ ಹಾಕಿ ನಮಸ್ಕಾರ ಮಾಡಿ. ಇನ್ನು ಪುನಃ ಎರಡು ಅಕ್ಷತೆ ಕೊಡಿ. ಅಕ್ಷತೆ ಅಂದ್ರೆ ಪತ್ರಪೂಜಾಂ ಕರಿಷ್ಯೆ. ಓಂ ಸತ್ಯದೇವ ತುಲಸಮರ್ಪಯಾಮಿ ಸತ್ಯಾತ್ಮಜಾಜಮರ್ಪಯಾಮಿ ವಿಭವಾಚಮರ್ಪಯಾಮಿ ಸಂಕಲ್ಪಾನಮರ್ಪಯಾಮಿ ಸತ್ಯಾದಿಮರ್ಪಯಾಮಿ ರೂಪಾನುಸಂಕಲ್ಪಮರ್ಪಯಾಮಿ ದೇವಾನ್ಮರ್ಪಯಾಮಿ ಸತ್ಯಂಶಾಂತಮರ್ಪಯಾಮಿ ಧರ್ಮಾನುಕರ್ಮರ್ಪಯಾಮಿ ಓಂ ಕಾಮಾಯ ನಮಃ ಮಾಚಿಪತ್ಮರ್ಪಯಾಮಿ ಶ್ರೇಷ್ಠಾಮೃತಮರ್ಪಯಾಮಿ ಹರಾಳಸತ್ಯಾವೃತಂ ಸಮರ್ಪಯಾಮಿ. ಓಂ ಶೌರ್ಯಾಯ ನಮಃ ಅಪಮಾರ್ಗವೃತಂ ಸಮರ್ಪಯಾಮಿ ರಕ್ಷಾನ್ ಭಾರತಾದವೃತಮರ್ಪಯಾಮಿ ಸಂತುಷ್ಟಾನುಗ್ರಹಮರ್ಪಯಾಮಿ ವೇದಾನ್ ಭದ್ರಸ್ಮರ್ಪಯಾಮಿ ಸತ್ಯಾಚಲಾ ದೇವತಾರತ್ನಮರ್ಪಯಾಮಿ ಸನ್ಮಾನ ಶಮತ್ರಮರ್ಪಯಾಮಿ ಪೂರ್ಣಾನ್ ಚೌರತ್ನಮರ್ಪಯಾಮಿ ಸತ್ಯೇಶಮರ್ಪಯಾಮಿ ಸತ್ಯಾನಂದ ವಟರತ್ನಮರ್ಪಯಾಮಿ ಅಪುಷೇ ನಮಃ ಕಮಲತ್ನಮರ್ಪಯಾಮಿ ಧಾರಪಣೆ ವೇದತ್ನಮರ್ಪಯಾಮಿ ಸ್ವಾಮಿ ನಮಃ ನಾನಾಪತ್ರಪೂಜಾಂ ಸಮರ್ಪಯಾಮಿ. ದೇವರಿಗೆ ಹಾಕಿ ನಮಸ್ಕಾರ ಮಾಡಿ. ಅತ ನಾಮಪೂಜಾಂ ಕರಿಷ್ಯೆ. ಕೇಶವಾಯ ನಮಃ ನಾರಾಯಣ ನಮಃ ಮಾಧವಾಯ ನಮಃ ಗೋವಿಂದಾಯ ನಮಃ ವಿಷ್ಣುವೇ ನಮಃ ಮಧುಸೂದನಾಯ ನಮಃ ತ್ರಿವಿಕ್ರಮಾಯ ನಮಃ ವಾಮನಾಯ ನಮಃ ಶ್ರೀಧರಾಯ ನಮಃ ಋಷಿಕೇಶಾಯ ನಮಃ ಪದ್ಮನಾಭಾಯ ನಮಃ ಸಂಕೋದರಾಯ ನಮಃ ಸಂಕರ್ಷಣಾಯ ನಮಃ ಬ್ರಹ್ಮಾಯ ನಮಃ ಅನಿರುದ್ಧಾಯ ನಮಃ ಮೋಕ್ಷದಾಯ ನಮಃ ನರಸಿಂಹಾಯ ನಮಃ ಅಚ್ಯುತಾಯ ನಮಃ ಉಪೇಂದ್ರಾಯ ನಮಃ ಹರಯೇ ನಮಃ ಕೃಷ್ಣಾಯ ನಮಃ ಪರಶುರಾಮಾಯ ನಮಃ ಶ್ರೀರಾಮಚಂದ್ರಾನ್ ಬುದ್ಧಾನ್ ಕಲ್ಕ ನಮಃ ನಾಮಪೂಜಾಂ ಸಮರ್ಪಯಾಮಿ. ಲಕ್ಷ್ಮೀ ವೃತ್ಯರ್ಥಂ ಲಕ್ಷ್ಮೀ ದಶಾಂಬುಜಾಂ ಕರಿಷ್ಯೆ. ಮಹಾಲಕ್ಷ್ಮೀ ನಮಃ ಕಮಲಾಯ ನಮಃ ಪದ್ಮಾಸನಾಯ ನಮಃ ಸೋಮಾಯ ನಮಃ ಚಂಡಿಕಾಯ ನಮಃ ಅನಗಾಯ ನಮಃ ರಮಾಯ ನಮಃ ಪೀತಾಂಬರಾರಣೇ ನಮಃ ದಿವ್ಯಗಂಧಲೇಪನಾಯ ನಮಃ ಸ್ವರೂಪಾಯ ನಮಃ ರತ್ನಜ್ಯೇಷ್ಠಾಯ ನಮಃ ಕಾಂಚನಾಂತರಾಯ ನಮಃ ಇಂದಿರಾಯ ನಮಃ ನಾರಾಯಣ ನಮಃ ಕರ್ಮಪ್ರಿಯಾಯ ನಮಃ ಹರಿಪ್ರಿಯಾಯ ನಮಃ ಶುಭದಾಯ ನಮಃ ಲೋಕಮಾತೃ ನಮಃ ದೈತ್ಯದರ್ಪಣೇ ಸದಾ ಸರ್ವೋಚಿತಾಯ ನಮಃ ಲಕ್ಷ್ಮೀ ಪೂಜಾಂ ಸಮರ್ಪಯಾಮಿ. ಆಭರಣ ಪೂಜಾಂ ಕರಿಷ್ಯೆ. ನಾರಾಯಣ ನಮಃ ನಾರಾಯಣ ನಮಃ ಅಚ್ಯುತಾಯ ನಮಃ ಆದಿಮತ್ಯಂ ಶೂನ್ಯಾಯ ನಮಃ ವಿಷ್ಣುವೇ ನಮಃ ಸೃಷ್ಟಿ ಸಂಹಾರಕಾಯ ನಮಃ ನಮಃ ಸಮರ್ಪಯಾಮಿ. ಋಗ್ವೇದಾಯ ನಮಃ ಯಜುರ್ವೇದಾಯ ನಮಃ ಸಾಮವೇದಾಯ ನಮಃ ಅಥರ್ವವೇದಾಯ ನಮಃ ಮಂಡಲಾಯ ನಮಃ ಸುಮಲಾಯ ನಮಃ ಸೋಮಲಾಯ ನಮಃ ನಿತ್ಯಾನಂದ ಪೂಜಾಮಿ ಶ್ರೀಯಾಯ ನಮಃ ಸೋಮಾಯ ನಮಃ ಅಂಗಾರಕಾಯ ನಮಃ ಬುಧಾಯ ನಮಃ ಬೃಹಸ್ಪತೇ ನಮಃ ಶುಕ್ರಾಯ ನಮಃ ಶನೀಶ್ವರಾಯ ರಾಘವೇ ನಮಃ ಕೇತವೇ ನಮಃ ಲಕ್ಷ್ಮೀ ನಮಃ ನಿತ್ಯಾನಂದ ಸಮರ್ಪಯಾಮಿ. ಮೇಷಾಯ ನಮಃ ಋಷಭಾಯ ನಮಃ ಮಿಥುನಾಯ ನಮಃ ಕರ್ಕಾಟಕಾಯ ನಮಃ ಸಿಂಹಾಯ ನಮಃ ಕನ್ಯಾಯ ನಮಃ ಗಣೇಶಾಯ ನಮಃ ಗಣಕಾಯ ನಮಃ ಬುಧಾಯ ನಮಃ ಶತಮಾನಂ ಸಮರ್ಪಯಾಮಿ. ಬ್ರಾಹ್ಮಣ್ಯೇ ನಮಃ ಓಮಾಯ ನಮಃ ವೈಷ್ಣವಾಯ ನಮಃ ಇಂದ್ರಾಯ ನಮಃ ಚಾಮುಂಡಾನ್ ಸಪ್ತಮಾನಂ ಸಮರ್ಪಯಾಮಿ. ಲಕ್ಷ್ಮ್ಯಾಷ್ಟಪ್ರಸಾದ ಸಿದ್ಧ್ಯರ್ಥೆ ಭಕ್ತ ಮಹಾಜನುಷ್ಟಕಾಮ್ಯ ಸಿದ್ಧ್ಯರ್ಥಂ ಬ್ರಹ್ಮ ವಿಷ್ಣು ಮಹೇಶ್ವರಪ್ರಾರ್ಥ ಆದಿತ್ಯ ನಮಃ ಲಕ್ಷ್ಮೀ ಶ್ರೀಮನ್ನಾಥ ಪ್ರಸಾದ ಸಿದ್ಧ್ಯರ್ಥೆ ಅಷ್ಟೋತ್ತರ ಶತನಾಮ ಕರಿಷ್ಯೆ. ಅಷ್ಟೋತ್ತರ ಅರ್ಚನೆ ಆಗ್ತದೆ. ಓಂ ಸತ್ಯದೇವಾಯ ನಮಃ ಓಂ ಸತ್ಯಾತ್ಮನೇ ನಮಃ ಸತ್ಯಭೂತಾಯ ನಮಃ ಸತ್ಯಪುರುಷಾಯ ನಮಃ ಸತ್ಯಸಾಕ್ಷಿಣೇ ನಮಃ ಸತ್ಯಯೋಗಾಯ ನಮಃ ಜ್ಞಾನಾಯ ನಮಃ ಜ್ಞಾನನಿಧಯೇ ನಮಃ ಸತ್ಯಸಂಭವಾಯ ನಮಃ ಸತ್ಯೇಶ್ವರಾಯ ನಮಃ ಸತ್ಯಪ್ರಭವೇ ನಮಃ ಸತ್ಯಕರ್ಮಣೇ ನಮಃ ಸತ್ಯಪವಿತ್ರಾಯ ನಮಃ ಸತ್ಯಮಂಗಳಾಯ ನಮಃ ಸತ್ಯಗರ್ಭಾಯ ನಮಃ ಪ್ರಜಾಪತಯೇ ನಮಃ ವಿಕ್ರಮಾಯ ನಮಃ ಓಂ ಸಿದ್ಧಾಯ ನಮಃ ಸತ್ಯಾಚಿತಾಯ ನಮಃ ಸತ್ಯವೇದಾಯ ನಮಃ ಸತ್ಯಬೋಧಾಯ ನಮಃ ಧರ್ಮಾಯ ನಮಃ ಸತ್ಯಗ್ರಹಾಯ ನಮಃ ಸಂತುಷ್ಟಾಯ ನಮಃ ವರಾಹಾಯ ನಮಃ ಪರಾಯಣಾಯ ನಮಃ ಪೂರ್ಣಾಯ ನಮಃ ಸತ್ಯಶಾಶ್ವತಾಯ ನಮಃ ಸತ್ಯಪ್ರವರ್ಧನಾಯ ನಮಃ सत्यविभवे नमः सत्यज्येष्ठाय नमः सत्यश्रेष्ठाय नमः सत्यविक्रमिणे नमः सत्यधनुर्वे नमः सत्यवेदाय नमः सत्यदेशाय नमः सत्यकृतवे नमः सत्यकलाय नमः सत्यवत्सलाय नमः सत्यबसवे नमः सत्यमोकाय नमः सत्यरुद्राय नमः सत्यब्रह्मणे नमः सत्यमृताय नमः सत्यवेदान्ताय नमः सत्यचतुरात्मने नमः सत्यभोक्त्रे नमः सत्यशुचये नमः सत्यार्चिताय नमः सत्येन्द्राय नमः सत्यशङ्कराय नमः सत्वर्धाय नमः सत्यनियमाय नमः सत्यवेदाय नमः सत्यवेद्याय नमः सत्यपीयूषाय नमः सत्यमायाय नमः सत्यमोहाय नमः ॐ शरणन्दाय नमः सत्यसागराय नमः सत्यसपत्सन्ये नमः सत्यसिंहाय नमः सत्यमृगाय नमः लोकपालकाय नमः ॐ स्थिराय नमः सत्यौषधाय नमः सत्यदिक्पालकाय नमः सत्यधनुर्धराय नमः सत्यम्बुजाय नमः सत्यवाक्याय नमः सत्यगुरुवे नमः सत्यन्यायाय नमः सत्यसाक्षिणे नमः सत्यसम्प्रदाय नमः सत्यसम्प्रदाय नमः सत्यफलाय नमः सत्यवाये नमः सत्यशेखराय नमः सत्यनन्दाय नमः सत्यादराजाय नमः सत्यश्रीपादाय नमः सत्यभूषाय नमः सत्योदराय हृदया नमः कमलाय नमः सत्यनाडाय नमः हस्ताय नमः बाहुवे नमः मुखाय नमः जिह्वाय नमः सन्दृष्टाय नमः सत्यनाट्याय नमः सत्यहोत्राय नमः चक्षुषे नमः शिरसे नमः सत्यमुकुटाय नमः सत्यम्बराय नमः सत्यपर्णाय नमः सत्याय नमः श्रीवल्लभाय नमः सत्यउत्ताय नमः पुष्कराय नमः दृढाय नमः भवतार्दग्रारमणे नमः सत्यप्रहारणायुधाय नमः लक्ष्म्याष्टोत्तर अष्टोत्तरशामुजान्तमर्थयामि ध्यायामि ध्यानं समर्पयामि आवायामि आसमर्पयामि पादार्यो पाद्यं समर्पयामि अर्घ्यं समर्पयामि धूपदीपं समर्पयामि धूपमाग्रापयामि वनस्पतिनोत्पन्नो गन्धार्धकोत्तमः आग्नेश्वरदेवानं धूपोऽयं प्रतिगच्छताम् दीपं दर्शयामि विश्वामित्रदेवी गायत्री सविता देवः। ಿ ನಾಯಕನ ದೇವರನ್ನು ಪ್ರಾರ್ಥನೆ ಮಾಡ್ತದೆ. ಕ್ಷೇತ್ರಿಕಲ ಕುಲಸ್ವಾಮಿ ಆಂಚಿತ್ರ ಸೋಮನಾಥ ದೇವರನ ಚರಣಕಮ ಶಾಸ್ತ್ರ ಅಡ್ಡಬುರಂದು ಸಾನ್ನಿಧ್ಯಡು ಚಿತ್ರ ಮಾತಾ ಧರ್ಮದೇವತನು ಧೂಮಾವತಿ ಬಂಡ ಕಲ್ಲುಟ್ಟಿ ಕಲ್ಲುಟ್ಟಿ ಪಂಜುಲಿ ನಾಗದೇವರೇ ಅಂಚನೆ ಗುಡಿಗ ದೈವ ಕೊರತೆ ದೈವನ ಮಾತಾ ದುಮ್ಮುದಿ ಒಂದು ಇನಿ ನಮ್ಮ ಗಟ್ಟಿ ಸಮಾಜದ ಬಂಗೇರ ಕುಟುಂಬದ ಮೇಲ್ತರ ಕುಟುಂಬಸ್ಥರ ಮೂಲಸ್ಥಾನದ ಇನಿ ವಾರ್ಷಿಕ ಉತ್ಸವ ಬಂಡ ಇದು ಮೂರನೇ ವರ್ಷಗಳು ನೇಮ ಮಲ್ಪನೆ ಕಟ್ಟಿದೆ. ನೃತ್ಯೋತ್ಸವ ಬಂಡ ದೇವರಿಗೆ ಸಂತೋ ದೇವರಿಗೆ ಜಾತ್ರೆ ಚಾಪುಂಡು ಅಂಜನ ದೈವರಿಗೆ ನೃತ್ಯೋತ್ಸವ ಬಂಡ ಸಂತೋಷದ ದಿನ ಅಂದ ಲೆಕ್ಕ ಆಯ್ತಾ. ಸದುದ್ದೇಶವಾದ ಪ್ರಾತಃಕಾಲದ ಶುಭೋದಯಡು ಶುಭ ಕಲಿಗಡೆ ಮಹಾಗಣಪತಿ ಇತ್ಯಾದರಾದ ನಡ್ತಾರೆ ಗಣಪತಿ ಹೋಮನ ಮಂತಣ್ಣ ವಿಘ್ನ ಮಹಾದೇವರೇ ಗಣಪದೇವರೇ ದೂರ ಮಲ್ತೇವೆ ಬಂದಿನ ನಂಬಿಕೆ ನಂಗೆ ವಿಶ್ವಾಸದ ಫಲಪ್ರದಾಯಕ ಅಂದೆ. ದೇವಸತ್ಕರಣ ವಿಶ್ವಾಸ ಮುಖ್ಯ. ಅವು ಆತುಂಡ ಇಜ್ಜೆ ನಮ್ಮ ತುಯರಜ್ಜಿ ಭಕ್ತಿರ ಮಂತ್ರ ಪೂಜನೆ ನಿಷ್ಕಲ್ಮಶ ಮಂತ್ರ ಪೂಜೆ ದೇವರ ಸ್ವೀಕಾರ ಮಲ್ಪರಿಂದ ಅಲ್ಚ ಅಂತ ಗಣಪತಿ ಹೋಮನ ಮಂತ ಆಡ್ಬೇಕ. ಅನಂತೋ ದೇವದೇವೇಶ ಅನಂತ ಫಲಪ್ರದಾಯಕ ಅಂತ ಅನಂತ ಬಂಡೇರಿ ನಾಗದೇವರು ಅನಂತನ ನಕ್ಷತ್ರದ ಅಷ್ಟೇಶ ಬಾರಿ ವಿಶೇಷವಾದ ಶುಭ ಸಂದರ್ಭ ಅಷ್ಟಮಿ ತಿಥಿ ಅವತ್ತ ಮಂದವಾಸರೇ ಬಂತಾರೆ. ಮಂದವಾಸ ಶನಿವಾರ ದಿನ ಅಷ್ಟಮಿ ತಿಥಿ ವಿಶೇಷವಾದ ನಾಗದೇವರಿಗೆ ತನುಮೈತೊಂಡ ಈಗ ಇಡೀ ಭಕ್ತ ಭಕ್ತ ಮಹಾಜನರ ಗಟ್ಟಿ ಸಮಾಜದ ಈ ಸದುದ್ದೇಶವನ್ನು ನಾಗದೇವರು ತಂಬಿಯನ್ನು ಕಟ್ಟಾರೆ. ಆಡ್ಬೇಕ ಆದಿ ದಂಪತಿ ಆದ ಕಡೆ ಪ್ರಾರ್ಥನೆ ಮಾಡ್ತಕ್ಕನೆ ಆದಿ ದಂಪತಿ ಆದಿ ಮಾತಾ ಪಿತರ ಸ್ವರೂಪವೇನ ಮಾತಾ ಪಿತರ ಬಂಡ ಜನ್ಮಕೊನ್ನ ಅಪ್ಪಮ್ಮ ದೇವರಿಗೆ ಸಮಾನ ಅನ್ಕೊಂತೇವೆ. ಮಾತಾಪಿತರ ಸಮಾನ ವಂಚಿತ್ರ ಲಕ್ಷ್ಮೀ ಶ್ರೀಮನ್ನಾರಾಯಣ ದೇವರು ಈ ಋತವನ್ನು ನಮ್ಮ ಮಕ್ಕಳು ಕಲ್ಪವೃತ್ತ ಪೂಜೆನ ಮಲ್ತಂಡ ಅಪ್ಪಂಡ ಈ ಸತ್ಯನಾರಾಯಣ ವೃತನ ಮಲ್ತಂಡ ದಾದ ಫಲ ಐಟ್ ಎಂಚಿನ ಫಲ ಉಂಡು ವಾ ಪುರ್ತು ಮಲ್ಪಡು ವಿಶೇಷ ಫಲಪ್ರದಾನ ತೇರಿದ ಮಲ್ತನ ಮಾತ್ರ ಪೂರ್ಣ ಫಲ ನಂಗೆ ಇಂದಟ್ ಎಂಚಿನ ಮಾಡ್ತಾರೆ ಅಂದಾಗ ಏಕದೋ ನೈಮಿಷಾರಣ್ಯ ಋಷಯ ಶೌನಕಾದ ಕೊಂಜಾನೊಂಜಿ ಕಾನಡು ನೈಮಿಷಾರಣ್ಯ ವಂಚಿತ್ರ ಸುಂದರವಂಜಿ ಕಾನನಿತ್ತಲು ಆ ಕಾನನೋಡು ಶೌನಕಾಪನ ಋಷಿಗಳು ತಪಸ್ಸನ್ನು ಮಾಡ್ತಾರೆ. ಆ ತಪಸ್ಸು ದಾಯ ಮಂತಾರೆ ಕೇಂದಾಗ ಪರೋಪಕಾರಾರ್ಥಂ ಇದಂ ಶರೀರ ನಮ್ಮ ಜನ್ಮದ ಬಚ್ಚಿನಂತ ನಮ್ಮ ಧರ್ಮನ ಮಲ್ಪಡಿಗೆ ನಮ್ಮದಾದ ಪತ್ತೆ ಜನಕ್ಕೆ ಉಪಕಾರ ಮಲ್ಪಡು ಅಂಚನೆ ಈ ಋಷಿವರಿಯರು ಎಂಚಿನ ಬಯಸಿರಿ ಬಂಡ ಪರೋಪಕಾರವಾದ ಮಲ್ಪಡು ಸುಭೀಕ್ಷೆ ದಿಕ್ಕಡು ಬಂದದ್ದು ಶೌನಕ ಋಷಿಗಳು ಆ ನೈಮಿಷಾರಣ್ಯ ತಪಸ್ಸು ಮಾಡ್ತಾರೆ. ಆ ತಪಸ್ಸದ ಫಲವಾದ ಹಲವು ವರ್ಷ ಸಂದುಕೊಂಡು ನನ್ನ ಬರ್ಪಣೆಯ ಯುಗ ಬಂಡಗ ಕೃತ ತ್ರೇತ ದ್ವಾಪರ ಕಲಿಯುಗ ನಾಲ್ನೇ ಯುಗ ನಡಪನ ಕಲ್ಚಿಗ ಅಂದ್ರೆ ತುಳುಟು ಕಲ್ಚಿಗ ಬಂದರೆ ಕನ್ನಡಡು ಕಲಿಯುಗ ಪ್ರಥಮ ಪಾದ್ವೆ ಜಂಬುದ್ವೀಪೆ ಭಾರತ ವರ್ಷೆ ಭರತ ಕಂಡೆ ಶ್ರೀಮದ್ ಗೋದಾವರಿ ಜಿಲ್ಲೆ ಗೋಪನ ಮಂಡಲೆ ಸಂಕಲ್ಪ ಮಲ್ಪ ನಮ್ಮ ಮಾತ ಮನ್ಪ ಸಪ್ತ ನದಿ ನೀರು ತೀರ್ಥ ಒಟ್ಟಿ ಸೇರ್ಸಾದು ಈಕೆ ನಾಮ ನಕ್ಷತ್ರ ಮಾತ ಪಂಡದು ಈಕಲ ಎಂಚಿತ್ನಾಕ್ಲು ಉದ್ದೇಶವಾದಕ್ಕೆ ಸತ್ಯನಾರಾಯಣ ಋತನ ಮಲ್ಪ ಪಂಡಿತು ನಮ್ಮ ಪ್ರಾರ್ಥನೆ ಮಲ್ಪ ಅಂಜನೆ ಮಾತ ದೇವರನ್ನು ಸೌನಕಾರಕ್ಕೆ ತಪಸ್ಸು ಮಾಡ್ತೇನೆ. ಅವೇತೋ ವರ್ಷ ಸಂದೋಪಂಡು ನನ್ನ ಕಲಿಯುಗೊಟ್ಟು ಜನಗಳನ್ನ ಇಷ್ಟಾರ್ಥ ಲಭಿಸಾವಡನಂಡ ಕಷ್ಟಕಾರವನ್ನು ದೂರ ಆವಡನಂಡ ಸುಲಭ ರೀತಿಯ ಪೂಜೆ ಅತ್ಯಂತ ಕಷ್ಟಕಾರದ ಸುಲಭ ರೀತಿಯ ಆಚಾರ ವಿಚಾರ ಮಡಿ ಮೇಲೆ ಒಂಚೂರು ವ್ಯತ್ಯಾಸ ಉಂಡಲ್ಲ ದಯಕನ್ನಗ ಕಲಿಯುಗೊಟ್ಟು ಪ್ರತಿಯೊಂದು ಮಾಡಿಟ್ಟು ನಂಗೆ ಮಲ್ಕರು ಸಾಧ್ಯ ಆಗ್ಬಿಟ್ಟು ಪ್ರತಿಯೊಂದು ಸೊತ್ತುಲ ಕೊಂಡೊತ್ತದಾವಡು ಆಯ್ತು ನನಗೆ ಸುಖಿ ಬಣ್ಣ ಮುಖ್ಯವಾದ ಇಂಚಿನ ಬಣ್ಣಗಳನ್ನಗ ಆತ್ಮಪೂರಕವಾಗಿ ನಿಷ್ಕಲ್ಮ ಮನಸ್ಸು ನಿಷ್ಕಲ್ಮ ಮನಸ್ಸು ಮಂಡ ಅತ್ಯಂಜನ ಕೊಂಚ ಪೂಜೆ ಮಲ್ಪನಾಗ ಗುಡಿ ಹಿರಿಯಗ ಆಶೀರ್ವಾದ ಏನನ್ನ ಅಗ್ರ ಪಡೆನಾಗ ನಿಷ್ಕಲ್ಮ ಮನಸ್ಸು ಮಲ್ಪನಾಗ ನಮ್ಮ ಏತ ಖರ್ಚು ಮಂತಾನೆ ಏತ ಅಲಂಕಾರ ಮಂತ ನೃತ್ಯೋತ್ಸವ ಏತ ಮಂತ ದೈವರಿಗೆ ಏತ ಖರ್ಚು ಮಂತ ಮುಖ್ಯತ್ವ ಕೊಡುವನು ನೀನೇ ಕೊಂಬವನು ನೀನೇ ಕೊಡುವನು ಬಂಡೇರಿ ದೇವರು ಕೊರ್ಪನಾರು ದೇತನ್ನಾರಲ್ಲ ದೇವರಿಗೆ ಕೊರ್ಪನಾರು ಕೊಡುವವನು ನೀನೇ ಕೊಂಬವನು ನೀನೇ ಅಪ್ಪಣ್ಣ ಆ ಪೂಜೆ ಮಾಡ್ತಾರ ನಿಷ್ಕಲ್ಮ ಮಾಡ್ಬಿಡ್ವಿ. ಆ ಕಥಾಶ್ರವಣ ಕೇಣ್ಣಗಲಂಚನೆ ಶುದ್ಧ ಅಡಿಗೆ ಅಡಿಗೆ ದಯಕಣ್ಣಗ ಚಿತ್ತವಿಲ್ಲದೆ ಗುಡಿಯ ಸುತ್ತಿದರೆ ಏನು ಭಕ್ತಿ ಶುದ್ಧರು ಕೇಂಡೈತ ಫಲ ಮಾತ್ರಗೆ ಅಪ್ಪಂಡ ಶೌನಕಾರಿಷಿಗಳು ತಪಸ್ಸನ್ನು ಮಾಡ್ತಾರೆ ಸಂದುಕೊಂಡು ಮುಂಜಿ ದಿನ ಸೂತ ಪುರಾಣಿಕರಲ್ಲೇ ಪೇರು ಸೂತ ಪುರಾಣಿಕರನ್ನು ಸರ್ವಯತನ ಕಲ್ತನ ಪಾಂಡಿತ್ಯ ಪಡೆಯನ ಪಂಡಿತರನ್ನು ಮಾಡ್ತಾರೆ ಬೇತ ಬೇತಿ ವಿದ್ಯೆ ಕಲ್ತನ ಮತ್ತು ಒರಿಯರ್ದೊರೆಯ ಕಲ್ತನಗಳು ಜಾಸ್ತಿ ಪೇರು ಅಮ್ಮಂಡ ಆ ಸೂತ ಪುರಾಣಿ ಲೆತ್ತ ಕೇಳುವವರಿಗೆ ನನ್ನದ ಕೃತಾದ್ರಯತಾಂತ್ಯ ದ್ವಾಪರ ಕಲಿಯುಗ ಕಂಚಿಗದ ಕಾಲರು ದೇವರನ್ನ ಕುರಿತಾದ ಅತಿ ಶೀಘ್ರವಾದ ಫಲಕಲ್ಪನೆಯ ಋತವು ವಾಂಡಲುಂಡ ಸೂತ ಪುರಾಣಕ್ಕೆ ಬಂದರು. ಆತನ ಸೂತ ಪುರಾಣಕ್ಕೆ ಬಂದರಿಗೆ ಇದೇಗೊಂದು ಕತೆ ಬಂತೆ ರಾಮನ ಬಂಟ ಹನುಮಂತ ತಿರುಪತಿ ವೈಕುಂಠ ಆ ಬಂಡ ಶ್ರೀಮನ್ನ ಜಗದೋತ್ತರ ಬ್ರಹ್ಮಾಂಡ ನಾಯಕ ಅಖಿಲಾಂಡ ಕೋಟ್ಯಾದ ಬ್ರಹ್ಮಾಂಡ ತೇಜಸ್ಸು ನಾಯಕ ಚಿತ್ರ ಒಂಜಿ ಶ್ರೀಮನ್ನಾರಾಯಣ ಕತೆ ಋತವುಂಡು ಐನೈರೆ ಪಂಪೆ ಬಂಡು ಸೂತ ಪುರಾಣಿಕರಿಗೆ ಕಥೆನು ವರ್ಣನೆ ಮಾಡ್ತಾರೆ. ಇಂಚಾದಕ್ಕೆ ಎಣ್ಣಗ ರಾಮನ ಬಂಟ ಪಂಡ ವೈಕುಂಠೊಡೆಯರ್ ಪಂಡ ಶ್ರೀಮನ್ನಾರಾಯಣ ವೈಕುಂಠ ಅಧಿಪತಿ ಆ ಶ್ರೀಮನ್ನಾರಾಯಣ ಸತ್ಯರ್ಕೆ ಎನ್ನಗ ಲಕ್ಷ್ಮಿ ಲಕ್ಷ್ಮಿನಂದು ಸಂಪತ್ತನ್ನು ಕೊರ್ಪಣೆಯರು ಭಾಗ್ಯಲಕ್ಷ್ಮಿ ದಾಯಕಣ್ಣಗ ಲಕ್ಷ್ಮೀದೇವಿ ಸಂಪತ್ತನ್ನು ಕೊರ್ಪಣ ಲಕ್ಷ್ಮೀದೇವಿ ಶ್ರೀಮನ್ನಾರಾಯಣ ಸತ್ಯದೇವಿ ಆ ಶ್ರೀಮನ್ನಾರಾಯಣ ವೈಕುಂಠಡು ಶ್ರೀಮನ್ನಾರಾಯಣ ಆ ದ್ವಾರ ವೈಕುಂಠಡು ದ್ವಾರಪಾಲಕರಾದ ಜನಮೇಜರುಳ್ಳಿ ಈ ವೈಕುಂಠ ಶ್ರೀಮನ್ನಾರಾಯಣ ಸದಾಕಾಲ ಚರಣ ಸೇವೆ ಮಲ್ತೊಂದು ಸದಾಕಾಲ ಸೇವೆ ಮಲ್ತೊಂದು ನಾರದರು ತುಂಬೂರರ ಗಾನಪ್ರಿಯ ಬಂದ ನಾರದರು ಬಂದ ಮೂರಕ್ಷರ ನಾರಾಯಣ ಬಂದ ನಾಲ್ಕಕ್ಷರ ಲಕ್ಷ್ಮೀ ಬಂದ ಸತ್ಯ ಆದ್ರೆ ಅಕ್ಷರ ಆ ಸದಾಕಾಲ ವೈಕುಂಠಡು ಚರಣ ಸೇವೆ ಮಲ್ತೊಂದು ನಾರದರು ಸಂಪ್ರೀತ ಮಲ್ತೊಂದು ಪರಿಗೆ ಭಜನೆ ಇದ್ದಲ್ಲಿ ಭಜನೆ ಇಲ್ಲ ಅಂತ ಬಂತೇವೆ. ವಿಷ್ಣುಗು ಭಜನೆ ಬಂದ್ರೆ ಬಹಳ ವಿಶೇಷ ಐನು ಪಂಪನಾರೇರು ನಾರದೇರು ನಾರದರು ತುಂಬುರರ ಗಾನಪ್ರಿಯಕ್ಕೆ ತುಂಬುರರ ಪಂಡ ನಾರದರು ಗಾನ ಪಂಡ ನಾರದರು ಸದಾಕಾಲ ಹರಿನಾಮವೇ ಚಂದ ಅತ ನಂಬಿಕೋ ಕಂದ ಪಂಡ ಹರಿನಾಮನ ಪನೊಂದು ಪಪ್ಪನವರು ನಾರದರು. ಒಂಜಿ ದಿನ ನಾರಾಯಣ ದೇವರ ಕೇಳುವರಿಗೆ ಸೃಷ್ಟಿಪ ಕಾರ್ಯ ಘನವಲ್ಲ. ಸೃಷ್ಟಿ ಬಂಡ ಏರು ಬ್ರಹ್ಮ ಮಲ್ಪನೆ ವಿಷ್ಣು ಪಾಲನ ಕರ್ತರು ಈಶ್ವರ ಲಯಾಧಿಕಾರನ ಮೂಜಿ ಜೊಗಲು ಕರ್ತರು. ಆ ಬಂಡ ಸಕಲ ಜೀವರಾಶಿನ ಬ್ರಹ್ಮ ಜನ್ಮ ಮಗನ ಸಕಲ ಜೀವರ ಆ ಜನ್ಮಶ್ರೇಷ್ಠ ನಾರದ ಅಂತ ಆತನ ನಾರದರ ಬಂಡರಿಗೆ ಮಾನವ ಜನ್ಮ ದತ್ತನು ಅರ್ಥ ಮಂತನ ಮಾನವ ಜನ್ಮ ಕರ್ಮಜೀವಿ ಬೊಕ್ಕೊಂದಿಜ್ಜಿ ಆ ಮಾನವ ಜನ್ಮ ಓಳುಂಡು ಮತ್ಸಲೋಗಡು ಮಾನವರೆಲ್ಲರೆ ಪಾತಾಳೋಡು ದಾನವರೆರಡು ಇಂದ್ರಾದಿ ದೇವತೆ ಸುರ್ಕಲೋಗಡು ಸ್ವರ್ಗ ಮತ್ಸ್ಯ ಪಾತಾಳ ಪಂದಿನ ಪವಿತ್ರವಾದ ಮೂಜಿ ಲೋಕಡು. ಅಪ್ಪಣ್ಣ ನಾರಾಯಣ ದೇವರ ನಾರದ್ರ ಕೇಳೋರಿಗೆ ಅಪ್ಪಣ್ಣ ಇವತ್ತು ಕೆಲಸ ಮಾಡ್ಕೊಡಾತಂದ್ರೆ ಮತ್ಸಲೋಕ ನಮ್ಗೆ ಹೋದ ಧರ್ಮನವರೆ ಪರೀಕ್ಷೆ ಮಂತ ಬರಡಾತಂದ್ರೆ ಆ ಮಾನವರು ಭಾರಿ ತುಳ್ಳರೆ ಕಷ್ಟ ಕಾರ್ಪಣ್ಯ ಧರ್ಮ ಇಂದೊಂದು ಭಾರಿ ಉಳ್ಳು ಉಳ್ಳು ಬಂದು ತೂದು ಬರ್ಲು ಅಂತ ಬಂದಿದೆ. ಶ್ರೀಮನ್ನಾರಾಯಣ ದೇವನ ಚರಣಕಮಲ ಅಡ್ಡಬೋನಂಚಿತ್ ನಾರದರೆ ಶ್ರೀಮನ್ನಾರಾಯಣ ಆಜ್ಞೆ ಪತ್ಕೊಂಡು ಮತ್ಸ್ಯಲೋಕ ಬರ್ತಾರೆ. ಮತ್ಸ್ಯಲೋಕನ ಪುರ್ತನ ಎಂಚಾತಲು ಕೇಳಾಗ ಮತ್ಸ್ಯಲೋಕೆ ಜನ ಸರ್ವೇ ನಾನಾತ್ಮೇ ಸಮನ್ವಿತ. ಮತ್ಸ್ಯಲೋಕಡು ಜನ ಅವರ ಎಂಚಿನ ಕೇಳಾಗ ಮಾನವರೇ ಓಳು ಮೊತ್ತನ ಪೋಂಡ ಬಂದರೆ ತಾನು ಮಾಡಿದ್ದು ತನ್ನಿಂದ ಆದುದು ತಾನು ತಾನೆಂಬುದು ದೂರವಾಗಿರಲಿ ಹರಿಯೇ ಎಲ್ಲ ನಿನ್ನಿಂದಿರಳು ಯಾನಂದ ಪ್ರಪಂಚ ಪ್ರಪಂಚದ ಆಲಜ್ಜೆ ನಂಗೊಂಜಿ ಮೂಜು ವರ್ಷ ತುಂಬು ಕೊಂಜಿ ತಾನೊಂದು ಬಂದ್ಬಿಟ್ಟು ದೇವರಂತ ದೂರ ಮಾಡ್ತೇವೆ. ಯಾಕೆಂದಾಗ ಅಪಂಡ ತಾನೊಂದು ಬದುಕೊಂಡ ಯಾರು ಮನ್ಪಿಂದ ಭಾವನೆ ಬತ್ತೋ ಇತ್ತೊಂದು ರೋಗ ದೇವರು ಕೋರಿ ಅಪಂಡ ಇತ್ತ ಅಂಜನೆ ಅನ್ನಗ ತಾನು ತಾನೆಂಬುದು ದೂರವಾಗಿರಲಿ ಹರಿಯ ನಿನ್ನಿಂದಿರಳು. ಅಪಂಡ ಅವಳು ಇಂಜನ ಕೆಣ್ಣಗ ಪೂಜೆ ಕಾಲಕಾಲಕ್ಕೆ ಯಜ್ಞ ಮಲ್ತಿದ್ದೀರಿ ಭೂಮಿಡೆ ಧರ್ಮನ ಮಲ್ತಿದ್ದೀರಿ ಅಧರ್ಮ ಧರ್ಮದ ಸಾಧನೆ ಕುರಿತು ಅಧರ್ಮ ಸಾಧನೆ ಬರ್ತೀರಿ ರೋಗ ರುಚಿನೊಳು ಬಂದ ಮನುಷ್ಯ ಪ್ರಾಪ್ತಿ ಅಂದು ಆದಿವ್ಯಾಧಿ ಸಮಾಯುಕ್ತ ಅನ್ನಪಾಸಾದಿ ದುಃಖಿತ. ಆದಿವ್ಯಾಧಿ ಪಂಡ ಅರ್ಥಂಜನ ಆದಿವ್ಯಾಧಿ ಪಂಡ ರೋಗ ರುಜಿನೊಳು ಸದಾಕಾಲ ಹಾಸಿಗೆ ಜೆತ್ತೊಂದು ವರ್ಷಾನ ಕಟ್ಟಲಿ ಸೀತ ಮನಸ್ಸು ನರಮನೆ ಬರಂದ್ರೆ ಕಲ್ಲು ಮರಕ ಬರ್ಪಣಂತೆ ಪ್ರತಿಯವರೆಗೆಲ್ಲ ಬರ್ಪುಂಡು ಬಾಲೆಗೆಲ್ಲ ಯೌವನ ಬರ್ತನು ವಾರುದ್ಧ ಬರೆಯವರು ಸೀತ ಬರ್ಪಣ ಸಾಗತ್ತೆ ಆಂಡ ಅವಳು ಇಂಚೆಲ್ಲ ಕೆಟ್ಟ ಆದಿವ್ಯಾಧ ರೋಗ ರುಜಿ ಬಳಂದುಳ್ಳರಿ ಇನ್ನೊಂದು ತೂದು ನಾರದ್ರೆ ಬೇಜಾರಾಂಡ ಬುದ್ಧಿಜೀವಿಯಿಂದ ನರಮ ಬುದ್ಧಿಜೀವಿಯಿಂದ ಉಂಟು. ಆ ಬುದ್ಧಿಜೀವಿ ಚಿತ್ರ ಕಷ್ಟ ಬರೀತಾರೆ ತಾ ಮಾಡಿದ ಬಲವಂತ ಆದರೆ ಏನು ಮಾಡುವ ಹರಿಯೇ ಅಪಂಡ ಈ ಕಷ್ಟನು ದೂರ ಮಲ್ಪಂಡು ಏರೆಡು ಸಾಧ್ಯ ಏರೇರು ಬಣ್ಣ ಸರಿಯಾಪನಂತೆ ಅನ್ಯತಾ ಶರಣಂ ನಾಸ್ತಿ ಕೃಪೆಯ ತ್ವಮೇವ ಚ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷಮಾಂ ಶ್ರೀಮನ್ನಾರಾಯಣ. ವೈಕುಂಠಾಧಿಪತಿ ಶ್ರೀಮನ್ನಾರಾಯಣ ದೇವರ ಪನುಡು ಬಂದದೆ ಈ ಕಷ್ಟ ಕಾರ್ಪಣ್ಯ ದೂರು ಆ ದುಃಖವನ್ನು ಬಂದದ್ದು ವೈಕುಂಠ ಬೋಯರು. ವೈಕುಂಠ ಶ್ರೀಮನ್ನಾರಾಯಣ ದೇವರ ಆವರ್ತನ ಎಂಜೊಳ್ಳರು ಕೇಳಾಗ ಶಂಖ ಚಕ್ರ ಗದಾಬದ್ಧಂ ವನಮಾಲಾಭಿಭೂಷಿತಂ ಸುರೂತ ನಮ್ಮ ಕತೆ ಓದೊಂದು ಪೋಯ್ನೆ ಶಂಖ ಚಕ್ರ ಗದಾಬದ್ಧಂ ವನಮಾಲಾಭಿಭೂಷಿತಂ ಚತುರ್ಭುಜ ಬಳ್ಳವನಾದ ಚತುರ್ಭುಜ ಬಂಡ ನಾಲ್ಕು ಕೈ ಒಂಜಿ ಕೈಟ್ಟು ಶಂಖ ಒಂಜಿ ಕೈಟ್ಟು ಚಕ್ರ ಒಂಜಿ ಕೈಟ್ಟು ಗದಾ ಶಂಖ ಚಕ್ರ ಗದಾಬದ್ಧಂ ವನಮಾಲಾಭಿಭೂಷಿತಂ ವನಮಾಲೆ ಬಂಡೆಂಜಿನ ತುಳಸಿ ಇಲ್ಲದ ಪೂಜೆಯವಲ್ಲ ವಿಷ್ಣು. ವಿಷ್ಣುಗು ತುಳಸಿ ಬಹಳ ಪವಿತ್ರವಾದ ಚಿತ್ರ ಒಂಜಿ ಪೂ ಪ್ರತಿಯೊಂದು ದೇವರಿಗೆ ಪುಷ್ಪ ಪ್ರೀತಿಯಿಂದ ಪುಷ್ಪಲುಂಡು. ದುರ್ಗೆಗೆ ಕೇಪಳ ತ್ರಿದಲಂ ತ್ರಿಗುಣಾಕಾರಂ ತ್ರಿನೇತ್ರ ತ್ರಿರಾಯುಧಂ ಏಕಬಿಲ್ಲಂ ಶಿವಾರ್ಪಣಂ ಶಿವದೇವರಿಗೆ ಬಿಲ್ಲಪತ್ರ. ದುರ್ಗೆಗೆ ಕೇಪಳ ದುರ್ಗೆಗೆ ಬಿಲ್ಲಪತ್ರಲ ಬೋಡು ಕೇಪಳಲ ಬೋಡು ತುಳಸಿಲ ಬೋಡು. ಈಶ್ವರ ದೇವರಿಗೆ ತುಂಬೆ ಬಿಲ್ಲಪತ್ರ ಬಹಳ ವಿಶೇಷ. ಅಂಜನೆ ವನಮಾಲಾಭಿ ತುಳಸಿ ಇಲ್ಲದ ಪೂಜೆಯ ವಲ್ಲ ವಿಷ್ಣು. ವಿಷ್ಣು ದೇವರಿಗೆ ತುಳಸಿ ಪ್ರಾಧಾನ್ಯವಾದ ಪೂ ಐನೇ ವನಮಾಲ ಕಂಠಾಭರಣವಾದ ಪಾಡಂದರೆ ಕ್ಷೀರವಾರಿದ ಶಯನ ನೀನು ಕ್ಷೀರವಾರಿದಿ ಪಟ್ಟ ಬೇರದ ಕಡಲೆಡೆ ಏಳು ಹೆಡತ ಸರ್ಪನ ಹಾಸಿಗೆ ಆದ ಜೊತ್ತೊಂದುಳ್ಳರೆ ಶ್ರೀಮನ್ನಾರಾಯಣ ದೇವರು ಸತ್ಯಾನ ಲಕ್ಷ್ಮೀದೇವನ ಬಲದ ದುಡ್ಡನ್ನು ಕೊಳ್ಳಾವಂದರೆ ಕ್ಷೀರವಾರಿದಿ ಶಯನ ನೀನು ಕ್ಷೀರವಾರಿದಿ ಪಟ್ಟ ಬೇರದ ಕಡಲು ಸರ್ಪಶಯನಾದೊಳ್ಳೆರೆ ಮಹಾವಿಷ್ಣು ದೇವರೇ. ಇನ್ನೇನು ತೂದು ನಾರದರು ಸಂತೋಷವಾಗಿದೆ. ಭಜನ ಸಂಕೀರ್ತನ ಪಂಪೆರೆ ವಿಷ್ಣುದೇವರನ್ನು ಪ್ರಸನ್ನಗೊಳಿಸಾವರೆ ಪ್ರಸನ್ನ ಪಂಡಿನ ಸಂತೋಷದ ಸಮಯ ಆತಾನ ವಿಷ್ಣುದೇವರು ಕೇಳೋರಿಗೆ ನಾರದರು ಈತ ಬೇಗ ಬರೆಯರ ದಾನ ಕಾರಣ ಮತ್ಸ್ಯಲೋಕ ಕಡಪುಡ್ದು ಕೊರಿಯೇ ಮತ್ಸ್ಯಲೋಕದ ವಿಚಾರದಾದ ಆತನ ದೇವರಡ ನಾರದರ ಪಂಪೆರಿಗೆ ಆಚಾರವಿಲ್ಲದ ನಾಲಿಗೆ ದಯೊಣ್ಣಗ ಈ ನಾಲಡಿಯ ನಿಂಚ ಬಾಡಿ ಇಂಚ ಪನ್ಪುನ ಪರಮಾತ್ಮ ಮಾನವ ಜನ್ಮ ಶ್ರೇಷ್ಠ ಜನ್ಮ ಅಂತ ಪಂಡೆ ಮಾರುವನ ಮಾನವರ ಮಂತನ ದುಷ್ಕರ್ಮ ಪ್ರಾಡ್ತಾವರ ಭೂಮಿಡಿ ಸುಭಿಕ್ಷೆ ಇಜ್ಜಾಂದ ಪೋತುಲು ಕಾಲಕಾಲ ಪರ್ಸ ಬುಳೆ ಸೆಲೆ ಯಾಗ ಯಜ್ಞ ಇಜ್ಜಾಂದೆ ನರಮಾನಿ ಕಷ್ಟೊಡುಳ್ಳೇರು ಪರಮಾತ್ಮ ಅಟ್ಲ ಕಷ್ಟ ದೂರ ಮಲ್ಪಡು ಅಜ್ಞಾನ ಪನ್ಮ ಅಂಧಕಾರನ ಕಳೆದು ಜ್ಞಾನೋದಯನ ಕೊರಡು ಅಂತ ಬಂದು ಶಿವನಾರಾಯಣ ದೇವರ ಮಂಡಳಿ ಆತನ ಶಿವನಾರಾಯಣ ದೇವರ ಪಂಪರಿಗೆ ಹೊಸ ರೋಗಾಗ್ರಾಂಶ ನಾರದ ನಿನ್ನ ಅಭಿಪ್ರಾಯಕ್ಕೆ ಸಂತೋಷ ಮಾಡಿ ಆ ಪಂಡ ಕಷ್ಟಕಾರ್ಪಣ್ಯ ದೂರ ಮಲ್ಪ ನಿಷ್ಠಾರ್ಥನ ಗೊತ್ತಿರೋ ಪೂಜೆ ಬಣ್ಣಗೊಂದು ಐಕೆ ಏಕಪುತ್ರನ ಪಂಪೆರೆ ಸತ್ಯನಾರಾಯಣ ಋತ ಸತ್ಯ ಬಣ್ಣನ ಸಂಪ ಸತೀದೇವಿ ಲಕ್ಷ್ಮೀದೇವಿ ನಾರಾಯಣ ಪಂಡ ವಿಷ್ಣು ಆದಿತ್ಯ ನವಗ್ರಹ ದೇವರನ್ನ ಗಂಗಾಭಾಗೃತಿ ಪಂಪನ ಕಲಶಂತಿ ಒಂದು ಲಕ್ಷ್ಮೀನಾರಾಯಣ ಪಂಪನಟ್ಟು ಸ್ವಸ್ತಿಗಂತ ಇದು ಕದಲಿ ಪಂಪನ ವೃಕ್ಷನ ಕಟ್ಟದು ನಂದನವನ ಪಂಡ ತುಳಸಿ ಕಟ್ಟೆ ವೃಂದಾವನ ಪಂಡ ತುಳಸಿ ಕಟ್ಟಡ ಋತದ ಮಲ್ಪಡು ದೇವಸ್ಥಾನ ಮಲ್ಪಡಿ ಸಮುದ್ರ ಬರಿಟ ಮಲ್ಪಡಿ ತುದೆ ಬರಿಟ ಮಲ್ಪಡಿ ನಿರ್ಮಲ ಮನಸ್ಸು ನಿರ್ಮಲ ಜಾಗ ಒಳುಂಡ ಆ ಋತನ ಮಲ್ಪಡಿ ಆತನ ದೇವರ ಕೆಂಡರಿಗೆ ಸತ್ಯನಾರಾಯಣ ಋತನು ಏಪ ಮಲ್ಪಡು ದೇವರೇ ಆತನ ದೇವರ ಬಣ್ಣ ಒಂಜೆ ಯಸ್ಮಿನ್ ಕಸ್ಮಿನ್ ದಿನೇ ದಿನೇ ವೃತ್ತ ಸಮನ್ವಿತ ಆ ಋತನ ಮಲ್ಪೆರ ಒಂಜಿ ಕ್ರಮ ಅಂದು ಒಂಜಿ ಪ್ರಾತಃಕಾಲದ ಶುಭೋದಯಡು ಆ ಮಲ್ಪನ ಕ್ರಮ ರಾತ್ರಿ ನಡುರಾತ್ರಿ 10 ಗಂಟೆ ಒಂಜಿ 10 ಗಂಟೆ ಸುತ್ತಾಣ ಮಲ್ಪೆರವಳ್ಳಿ ಈ ಕ್ರಮ ಉಂಡು ಕೊಂಚ ಮಧ್ಯಾಹ್ನ ಬರ್ತಡು ತತ್ರ ತ್ರಿಕಾಲ ಸಂಧ್ಯಾ ತ್ರಿಕಾಲ ಸಂಧ್ಯೆ ಪಂಡ ಮೂಜಿ ಪೊರ್ತು ಸಂಘದ ಪೊರ್ತುಡು ಮಲ್ಪೊಡಿ ಬೊಕ್ಕ ಮುಖ್ಯವಾದ ದೇವರ ಪಂಡಗ ಆ ಪೂಜೆ ಅನನ್ಯವಾದ ಭಕ್ತಿ ಉಪ್ಪಡು ಶುದ್ಧ ಸತ್ಯನಾರಾಯಣರು ಪೂಜೆಯನ್ನು ಬಂದ್ಬಿಡ್ತಾರೆ ವೃತ ಅಂತ ಬಂದ್ಬಿಟ್ಟು ಜಾಸ್ತಿ ವೃತ ಬಂಡ ಅರ್ಥಂಚಿನ ನಮ್ಮ ಒಂಜಿ ಶಬರಿಮಲೆದ ವೃತ ಯಾತ್ರೆ ಮಲ್ಪುವ ಸತ್ಯನಾರಾಯಣ ವೃತ ಮಲ್ಪುವ ಶನಿ ವೃತ ಮಲ್ಪುವ ವೃತ ಬಂಡ ಒಂದ ನಮ್ಮ ದೇಹನ ದಂಡಿಸಾದ ಮಲ್ಪನೆ ವೃತ ಅಂತ ಮಲ್ಪೆ ಒಂಜಿ ಶಬರಿಮಲೆಗೆ ಪೋಯರೆ ಅಂತ ಕ್ರಮ ಉಂಡು ಕಾಂಡ ಬಲ್ಪುಗಳ ಹಾಕದ ಮೀದು ಬರ್ತದೆ ಅನುಷ್ಠಾನ ಬರ್ತದೆ ಒಂಜಿ ಪೊರ್ತು ಒಣಸು ಮಾಡ್ತದೆ ರಾತ್ರಿ ಫಲಾರ ಮಾಡ್ತದೆ ಆಯ್ನಾತ ಒಂಜಿ ವೃತ್ತೊಟ್ಟು ಬೋಡು ಅಂಚನೆ ಸತ್ಯನಾರಾಯಣ ವೃತ ಪಂಡೆಗೆ ಸತ್ಯನಾರಾಯಣ ಪೂಜೆ ಅಂತ ಬಂದ್ಬಿಡ್ತಿಲ್ಲ ಹೆಚ್ಚ ಬಂದಿನಿ ಸತ್ಯನಾರಾಯಣ ವೃತ ಅಂದೇ ಬರೋಡಾಯ್ತು ಆ ಸತ್ಯನಾರಾಯಣ ವೃತ್ತವನ್ನು ಮಾಡ್ಬೇರೆ ಮುಖ್ಯವಾದ ಬೋಡು ಭಯಭಕ್ತಿ ಬೋಡು ಚಿತ್ತ ವಾಯಣದ ಒಂಜಿ ಭಯ ಬಂಡೆ ದಾದನ ಭಯತ್ತು ಭಗವಂತ ಬಂದ ಭಯ ಬೋಡು ಗುರು ಹಿರಿಯರು ಪಂಪಿನ ಭಯ ಬೋಡು ಗುರು ಹಿರಿಯರ ಆಶೀರ್ವಾದ ಗುರು ಹಿರಿಯರಿಗೆ ನಮ್ಮ ತತ್ತು ನಡಪೆರ ಬಲ್ಲಿ ಗುರು ಹಿರಿಯರು ಮಾತಾ ಪಿತರನ ಬಲರಿಸಿದಾತ ತೀರ್ಥಯಾತ್ರೆಯ ಮಾಡಿದರೇನು ಬಲ ಅನ್ಪಂತರಿಗೆ ತಾಯ್ಕಂಡಗ ಅಪ್ಪೆಮ್ಮೆ ಪ್ರತ್ಯಕ್ಷ ಜನ ಕಲಿಕೊಡು ದೇವರಿಗೆ ಅಂಚನೆ ದೇವರನ್ನ ಪೂಜೆ ಮಾಡ್ಕೊಂಡು ಭಕ್ತಿ ಮಾಡ್ಕೊಡು ಆತನ ವಾ ಪುರ್ತು ಮಾಡ್ಕೊಡು ಮಣ್ಣಾಗ ವಾ ಪುರ್ತು ಈ ಪುರ್ತು ಮಾಡ್ಕೊಡು ಕೋಳು ಮಲ್ಪಡು ವೃಂದಾವನ ತುಳಸಿ ಕಟ್ಟಡ ಮಲ್ಪಡ ಬಹಳ ಶ್ರೇಷ್ಠ ಮೂಲತೋ ಬ್ರಹ್ಮರೂಪಾಯ ಅಗ್ರತೋ ವಿಶ್ವರೂಪಿಣಿ ಮಧ್ಯತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮಃ ಅಶ್ವತ್ಥ ಮರಟು ಮಲ್ಪಡಿ ಸಮುದ್ರ ಬರಿಟ ಮಲ್ಪಡಿ ತುಡೆ ಬರಿಟ ಒಳ್ಳ ಅರುತ ಮಲ್ಪಡಿ ತ್ವಾ ಪುರ್ತು ಮಲ್ಪಡಿ ಈ ಪುರ್ತು ಮಲ್ಪಡಿ ಆ ಪಂಡ ಐಕೆ ನೈವೇದ್ಯಗದಾನೆ ಮಾತ ದೇವರಿಗೆ ಒಂಜಿ ಪ್ರೀತ್ಯಾರ್ಥ ಮಾನ ನೈವೇದ್ಯ ಉಂಡು ಸತ್ಯನಾರಾಯಣ ವೃತ ವ್ಯಂಜನ ನೈವೇದ್ಯ ಸಪಾದ ಭಕ್ಷ ಅಂತ ಪನ್ಪೇರು ಭಕ್ಷಡು ಹಲವು ಭಕ್ಷ ಇಜ್ಜ ಭಕ್ಷ ಮಂಡನ್ಯ ಸಿಹಿ ಸೊತ್ತಿಗೆ ಭಕ್ಷ ಅಂತ ಪನ್ಪೇರು ಅದೇ ಪಂಚಗಜ್ಜ ಮಾತ್ರ ಭಕ್ಷ ಅಂತ ಪನ್ಪೇರು ಅನ್ನ ಪರಮಾನ್ನ ಬಣ್ಣ ಪರಮಾನ್ನ ವ್ಯಂಜನ ಪಾಯಸ ಮಾತಾಡದಲೆಚ್ಚ ಪರಮಾನ್ನ ಶ್ರೇಷ್ಠ ಬಿದೆ ಎಂದು ಮಾಡ್ತಾರೆ ಯಾಕೆಂದ್ರೆ ಅನ್ನ ಪರಮಾನ್ನ ಭಕ್ಷ ಅನ್ನ ಪರಮಾನ್ನ ಅನ್ನದ ಪಕ್ಕ ಬಂದ ಬಂಡ ಪರಮಾನ್ನ ಪಾಯಸ ಪರಮಾನ್ನ ಅಂತ ಬರ್ತೀನಿ ಆ ಬಂಡ ಸುಲಭ ಅಪ್ಪಣ ದೇವರಿಗೆ ಒಂದು ವಿಶೇಷವಾದ ಭಕ್ಷ ಉಂಡು ಸಪಾದ ಭಕ್ಷ ಆ ಸಪಾದ ಭಕ್ಷನ ಎಂಚ ಮಲ್ಪಡು ಕೆಲವರು ಸಜ್ಜಿಗೆ ಮಲ್ಪೋರು ಸಜ್ಜಿಗೆ ಚತುರ್ವರ್ಷ ಬಂಡ ಇದ್ದ 4 ವರ್ಷ 4 ವರ್ಷ ನಭೋಮಂಡಲಡು 48 ವೃತ ಮಂತ 48 ಬಣ್ಣಗೆ ತಾಪಂಡು 12 4 48 ಬಂಡ 48 ತಿಂಗಳ ಬಂದಾಗ 4 ವರ್ಷ 4 ವರ್ಷ 48 ವೃತ ಮಾಡ್ತದೆ 4ನೇ ವರ್ಷದ ಉದ್ಯಾಪನ ಮಾಡ್ತಾರೆ ಶ್ರೇಷ್ಠ ಅಂತ ಮಾಡ್ತಾರೆ 4ನೇ ವರ್ಷದ ಉದ್ಯಾಪನ ಮಾಡ್ತಾರೆ ಆಪನದ ಬಂದರೆ ಅಭಿಜಿ ಸೂತಾಗ ಬರ್ತಾರೆ ಓರಿ ಉಂಡು ದಯಕಂಡಾಗ ಅಂತೂ 48 ವೃತ ಮಾಡ್ತದೆ 48 ಉದ್ಯಾಪನ ಮಾಡ್ತಾರೆ ಶ್ರೇಷ್ಠ ಅಂತ ಮಾಡ್ತಾರೆ ಆತನ ದೇವರ ನಾರದರಿಕೆಂಡರಿಗೆ ಕಿಂ ಫಲಂ ಈ ಋತನ ಮಲ್ತನ ಫಲದಾನೆ ಅಪಂಡ ದೇವರ ಎಂಜಿನ ಫಲ ನಟ್ಟುಲಮ್ಮ ಒಂಜಿ ಆತ ಸಂಪತ್ತು ಕೊರಲೆ ಅಂತ ಕೇಳ ಸೌಭಾಗ್ಯನು ದೇವರಡ ಕೇನುಡು ಸೌಭಾಗ್ಯವತಿ ಭವ ದಯಕಂಡಗ ಹೊನ್ನು ಚಿನ್ನಗಳೆಂಬುದು ಶಾಶ್ವತವಲ್ಲ ನಮ್ಮ ಬನ್ನಗ 19 ಜಿ ಪೋನಗ 19 ಅಲಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ಜೀವನಡು ಮಂತನ ಎಡ್ಡೆ ಪುಣ್ಯ ಒಲಿತ ಮಾಡ ಮನಸ ಅಂದ ಭಜನೆ ಪಣ್ಣಕನೆ ಕೀರ್ತಿ ಅಂತರ ಆವಡಂದಾಂಡ ನಮ್ಮ ಜೀವನದ ಎಡ್ಡೆ ಕೆಲಸ ಮಲ್ಪಡು ಅಪ್ಪಂಡ ದೇವರಡ ಎಂಜನ್ ನಟ್ಟಳು ಸ್ವಾಮಿ ಒಂದು ಆತು ಸಂಪತ್ತು ಕೊರ್ಲೆ ಒಂದು ಚಿನ್ನಗಳೆಂಬುದು ಶಾಶ್ವತವೇ ಒಂದು ಚಿನ್ನ ದೇವರಡ ಕೆಣ್ಣ ಅವತ್ತು ದೇವರಡ ಕೆಣ್ಣವೆಣ್ಣು ಶಾರೀರಿಕವಾಗಿ ಆರೋಗ್ಯ ಐನು ಕೊಂಡ ಸಂಪತ್ತು ಏತುಕೊಂಡಲ ಶಾರೀರಿಕವಾದ ಆರೋಗ್ಯ ಎಡ್ಡೆಚ್ಚಿಂದಾಂಡ ಆ ಸಂಪತ್ತನ್ನು ಸದ್ಯೋಗ ಮಾಡಲಿ ಸಾಧ್ಯ ಆಪಚ್ಚು ಅಪಂಡ ದೇವರಂಜ ಅಣ್ಣಗ ಈ ಋತನ ಮತ್ತು ಎಂಚಿನ ಬಲ ಕಂಡ ದೇವರಂಜ ಅಣ್ಣಗ ದುಃಖ ಶೋಕಾದಿ ಶಮನಂ ಈ ಸತ್ಯನಾರಾಯಣ ವೃತ ಮಂತ್ರನ ವಿಶೇಷ ಫಲಗಣ್ಣಗ ದುಃಖ ಶೋಕಾದಿ ಶಮನವನ್ನು ನಿವಾರಣ ಸೌಭಾಗ್ಯ ಸಂತತಿಕರಂ ಸೌಭಾಗ್ಯ ಬಂಡ ಮುತ್ತೈದ ಭಾಗ್ಯ ಬಂಡ ಮಾಂಗಲ್ಯ ಭಾಗ್ಯ ಆ ಕಾಲ ಕಾಲಕ್ಕೂ ಯೋಗದೊಟ್ಟಿಗೆ ಯೋಗ್ಯತೆ ಬೋಡು ಋಣಾನ ಬಂಧು ರೂಪೇಣ ಪಶು ಪತ್ನಿ ಸುತ ಆಲಯ ಪಶುಪತ್ನಿ ಸುತಾಲಯ ಪಟ್ಟಗ ಒಂಜಿ ಸುತನ ಬಡೆಯರು ಸುತಾವಡು ಪುತ್ರಿ ಆವಡು ಪುತ್ರನಾವಡು ಒಂಜಿ ಪಡೆಯರು ಯೋಗ ಬೋರ್ಡು ಭೂಮಿಗೆ ಜಲಾಶಯಕ್ಕೆ ಒಂಜಿ ಬೋರ್ಡು ಯೋಗ ಬೋರ್ಡು ನೂತನ ಇಲ್ಲು ಕಟ್ಟದ ಗ್ರಾಪರೇಷನ್ ಮಲ್ಪರ ಯೋಗ ಬೋರ್ಡು ಕಾಮಧೇನು ಕಟ್ಟೆಯರು ಸಾಂಖ್ಯರ ಯೋಗ ಬೋರ್ಡು ಹೊಸತ್ತು ಇಲ್ಲು ಕಟ್ಟದ ಒಕ್ಕೆಲ್ ಮಲ್ಪರ ಯೋಗ ಬೋರ್ಡು ಇಂಚಿತ್ನ ಪ್ರಾಪ್ತ್ಯ ಸೌಭಾಗ್ಯ ಸಂತತಿಕರಂ ಸಂತತಿ ಬಂಡ ಪುತ್ರ ಸಂತಾತಿಯರಿಗಿಜ್ಜೋ ಆ ಶ್ರೀಮನ್ನಾರಾಯಣ ಕಥಾಶ್ರವಣದ ಅನುಗ್ರಹದವರ ಪುತ್ರ ಸಂತೆ ಪ್ರಾಪ್ತ್ಯಾತು ಸರ್ವತ್ರ ವಿಜಯ ಪ್ರದಂ ನೆನೆಚಿತ್ರ ಕಾರ್ಯ ಖಂಡಿತ ಭಕ್ತಿದ ಮಲ್ತಲ್ಲ ದೇವರ ಪಂಡರೇ ನನ್ನ ಅತಿಥಿಯಲ್ಲೆಪ್ಪಡ ಪೂಜೆ ಮಲ್ಪಡ ಅಂದ ಬ್ರಾಹ್ಮಣಸ್ಯ ದಾಯಮನ ಮಮ ಬ್ರಾಹ್ಮಣ ಬ್ರಾಹ್ಮಣ ನಿಖಿಲ ಸಂಕಲ್ಪ ನಕ್ಷತ್ರ ಮಾತ ಪಂಡದೆ ಆ ಪೂಜೆ ಮಲ್ಪಾವಡು ಆತನ ದೇವರಡ ದಯಕಣ್ಣಗ ಅನ್ನಪೂರ್ಣೆ ಸದಾ ಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ ಭಿಕ್ಷಾಂ ದೇಹಿ ಚ ಪಾರ್ವತಿ ಪೂಜೆ ಪುನಸ್ಕಾರ ಮಾತ ಮಲ್ತಿ ಪಕ್ಕ ಉದರ ನಿಮಿತ್ತಂ ಗೋಕುಲ ವೇಷ ಬಂದ ಪಾತ್ರರುಂಡು ದಯಕಣ್ಣಗ ಪ್ರತಿಷ್ಠಿತಃ ಪರಸ್ಪರ ಮಹೇಶ್ವರಃ. ಓಂ ಗಣಪತಿಂ ಭವಾಮಹೇ ವಿಘ್ನೇಶ್ವರಾಯ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟ್ಸೂರ್ಯ ಸಮಪ್ರಭಾ ಮಂಗಲದಾತಾರೋ ಪಾರ್ವತಿ ಪರಮೇಶ್ವರ ಗಣೇಶ गोविंदं गोपालं ब्रह्मानन्दं नारायणाय विद्महे वासुदेवाय धीमहि तन्नो विष्णुः प्रचोदयात्. महादेवी च विद्महे विष्णुपत्न्यै धीमहि तन्नो लक्ष्मीः प्रचोदयात्. ओ वेदास्स प्रोक्तो वेदान्तेन प्रतिष्ठितः प्रदरेणस्यायश्वरस्वरमहेश्वरः मनसो विष्णु ಪ್ರಾರ್ಥನಾಂಚ ಕರಿಷ್ಯೆ. ಪ್ರಾರ್ಥನೆ ಮಂತವನಗ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಕೂಡ ಕರ್ಮಾದೋ ಕರ್ಮ ಮಧ್ಯೇಶು ಕರ್ಮಾಂತಜ ಪುನಃ ಅಂತ ಮಾಡಲಿಕ್ಕೇನೆ ಕರ್ಮಾಂಗದ ಆರಂಭ ಕಾಲಲು ಗಣಪತಿ ಹೋಮದಲ್ಪ ಫಲತಾಂಬುಲಾದಿ ಕಾಣಿಕೆ ಎಣದಿದೆ. ಶೇಷವಾದ ಸನ್ನಿಧಾನ ಪ್ರಾರ್ಥನೆ ಮಂತೊಂದ ಶೇಷವಾದ ಮೂಜಿ ವರ್ಷ ಗುರ ಸನ್ನಿಧಾನಡು ನೇಮೋತ್ಸವದ ಪ್ರಯುಕ್ತವಾದ ಗಣಪತಿ ಹವನ ಮಂತ್ರ ಸ್ವಸ್ತಿ ಪುಣ್ಯವಾಚನ ಕಲಶನ ಮಂತದೆ ನಾಗದೇವರಿಗೆ ಪಂಚಾಮೃತ ಅಭಿಷೇಕವನ್ನು ಮಂತದೆ. ವಿಶೇಷವಾದ ಮಧ್ಯಾಹ್ನದ ಕಾಲಡು ಈ ಲೋಕದ ಆದಿ ದಂಪತಿ ಒಂದು ರಾಯರ ಸ್ವರೂಪ ಸತ್ಯನಾರಾಯಣ ದೇವರಿಗೆ ಪ್ರೀತ್ಯರ್ಥವಾದ ವಿಶೇಷವಾದ ಧ್ಯಾನ ಆಹ್ವಾನದ ಷೋಡಶ ಪೂಜನೆ ಮಂತ್ರ ಕಲ್ಪೋತ ಪೂಜನೆ ಮತ್ತು ಕಥಾಶ್ರವಣ ಮಂತಂದ ಇದು ಪ್ರಸನ್ನ ಕಾಲ ಮಂತೆ ದೇವರಿಗೆ ಫಲ ಷೋಡಶ ಪೂಜೆ ಮಂತು ನೋಡಿ. ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ಆವಾಯಾಮಿ ಆಸಮರ್ಪಯಾಮಿ ಪಾದಾರ್ಯೋ ಪಾದ್ಯಂ ಸಮರ್ಪಯಾಮಿ ಅರ್ಘ್ಯಂ ಸಮರ್ಪಯಾಮಿ ಧೂಪ ದೀಪಂ ಸಮರ್ಪಯಾಮಿ ಮಂಗಳ ಸಮರ್ಪಯಾಮಿ ಮಾಡದೆ ಆ ದೇವರಿಗೆ ಷೋಡಶ ಪೂಜೆ ಮಂತದ್ದು ಪ್ರಸನ್ನೀಕರಿಸರ ಪೆರದ್ ಅರ್ಥ. ವಿಶೇಷವಾದ ನಮೋಂಜಿ ಬೇಲ ಮತ್ತ ಬುರ್ದು ಬಂದಾಗ ನಂಕು ಆದರ ಸುಖ ಶಾಂತಿ ನೆಮ್ಮದಿ ಪ್ರಾಪ್ತಿ ಆಪುಂಡ ಅಂಚಿನ ದೇವರಿಗೆ ಷೋಡಶ ಪೂಜೆ ಮಂತದ್ದು ಪ್ರಸನ್ನೀಕರಿಸರ ಪೆರವಂತ ಈ ಪೊರ್ತರು ನಮ್ಮ ಮನಸ್ಸಿನ ನಮ್ಮ ಸಂಕಲ್ಪಲುಂಡ ಇನ್ಮತ್ತೆ ದೇವರಿಗೆ ಅಷ್ಟೊಂದು ಮನಪರಿಗೆ ಆ ಪ್ರಕಾರವಾದ ಅಗಲಕನ ಉದ್ದೇಶವಾದ ಮನಸ್ಸಿನ ನಮ್ಮ ಸಂಕಲ್ಪಲುಂಡ ಇನ್ನು ಸತ್ಯ ಸಂಕಲ್ಪಾದ ಸಾಧಿಕೊಂಡು ಆ ಕಥಿನ ಪಳ್ಳಕನೆ ದುಃಖ ಶೋಕಾದಿ ಶಮನಂ ಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಕರಂ ಸರ್ವತ್ರ ವಿಜಯ ಪ್ರದಂ ಜನ ಸಮಸ್ತ ಪಂಚ ಫಲಗಳು ಸಕುಟುಂಬ ಸಮಸ್ತ ಬಂಧು ಬಾಂಧವ್ಯ ಪ್ರತಿಮಲಪಾದ ಗುರುದು ಅಂಚಿನ ಅಗಲಕನ ಉದ್ದೇಶವಾದ ಪ್ರತ್ಯೇಕ ಪ್ರತ್ಯೇಕ ಸತ್ಯನಾರಾಯಣ ದೇವರ ಪೂಜೆ ಕೂಡ ಬರೆಪಾದರೆ ಅಗ್ಲಿಲ್ಲ ಅಗ್ಲ ಇಷ್ಟಾರ್ಥದ ಬೆಳಗ್ಗೆ ಸಾಧ ಗುರುದು ಆ ಜೋಡಹೊಳಿ ತಂದಾದೀಪ ಮನಸ್ಸಿಡ್ಲ ಬಾಲಿಡ್ಲ ಈ ಸ್ಥಳದ ಅನವರ್ಥವಾದ ಬೆಳಗಾದ ಗುರುದು ಮಾತ ಸಕಲ ತಂದು ಶೇಷವಾದ ದೈವದೇವರ ಸತ್ಕರ್ಮಾಚನ ಮಂತ ಈ ಸಕಲ ಉತ್ತರೋತ್ತರವಾದ ಅಭಿವೃದ್ಧಿವಂತ ಬೆಳಗಾದ ಗುರು ಪುಣ್ಯ ಪಾತ್ರನ ಆ ದೇವರ ಪ್ರತಿಮಲಪಾದ ಗುರುದು ಅಂಚಿನ ಉದ್ಯೋಗ ವ್ಯವಹಾರ ಶತ ಲಕ್ಷ್ಮೀ ಕೀರ್ತಿ ಪೂರ್ವಕವಾದ ಜೀವನ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಪೂರ್ಣವಾದ ಜೀವನ ಕರೆಪಿಚ್ಚಿನ ಯೋಗ ಭಾಗ್ಯ ಕುಲಸ್ವಾಮಿ ಆನಂದಿನ ಗ್ರಾಮಾಧಿಪತಿ ಮಂಗಳ ಸ್ವರೂಪಿ ಸ್ವಾಮಿ ಸೋಮನಾಥೇಶ್ವರ ದೇವರಲ್ಲ ಆ ಧೂಮಾವತಿ ಬಂಡೆಲ್ಲ ಕಲ್ಲುಟ್ಟಿ ಬಂಜಲ್ಲಿ ಕೊರತಿ ಗುಳಿಗೆಲ ನಾಗದೇವರಲ್ಲ ಅನುಗ್ರಹ ಮಂತೆ ಬೆಳಗಾದ ಕುರುಡು ಬಣದ ಪ್ರಸನ್ನ ಕಾಲುಗಳು ರಡ್ಡ ಕೈ ಜೋಡಿಸ ಸರ್ವೇರಲ್ಲ ಭಕ್ತಿಪೂರ್ವಕವಾದ ಮಲ್ಪಚ್ಚಿನ ಸತ್ಯನಾರಾಯಣ ದೇವರ ಸನ್ನಿಧಾನ ಮಲ್ಪಚ್ಚಿನ ಪ್ರಾರ್ಥನೆ. ಸತ್ಯನಾರಾಯಣ ದೇವರ ವಾದ ಅರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಗೌರಿ ಗಣಪತಿ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಆದಿತ್ಯಾದಿ ನಮಕ ಸತ್ಯನಾರಾಯಣ ದೇವರ ಪಾದ ಅರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ. ಯಾನಿ ಕಾನಿ ಪಾಪಾನಿ ಜನ್ಮ ಜನ್ಮಾಂತ ತಾನ ಜಾ ತಾನ ತಾನ ಸಂತೆ ಪ್ರಸ್ತಾಪತಿ ಕೇಶವಾಯ ನಮಃ ನಾರಾಯಣ ಮಾಧವಾಯ ನಮಃ ಗೋವಿಂದಾಯ ನಮಃ ವಿಷ್ಣುವೇ ನಮಃ ಮಧುಸೂದನಾಯ ನಮಃ ತ್ರಿವಿಕ್ರಮಾಯ ನಮಃ. Thank you. Thank you.